ಸನ್ಮಾನ ಸ್ಪಿನ್ನೆಂಟಿನ ಓನರ್ ಬತ್ತೀರು ಸರ್ದಿ ಓಡವ ಸೀರೆ ಮೂಲೆಗೆ ಹೈ ಲವರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಿರಗ್ಲ ಫೈನಲಿ ಇನಿ ಎಂಕ್ ಡ್ರೆಸ್ ತನ್ನ ಒಂಜಿ ದಿನ ಮಸ್ತ್ ದಿನದ ಬೊಕ್ಕ ಪೋಂದಿಲ್ಲ ಗೊತ್ತುಜ್ಜಿ ನಾನು ಸ್ಟಿಚ್ ಏಪ ಮಲ್ಪುನ ಏನಂದ್ ಕತೆ ಗೊತ್ತುಜ್ಜಿ ಸಾನುಗ್ಲ ಅವಡು ತೂಕ ಇನಿ ನಿಕ್ಲೆಗೆ ಶಾಪಿಂಗ್ದ ವೀಡಿಯೋನ ಮಾತ್ರ ತೋಚ್ಪಾಗ ನಾನು ಒಂದಿನ ಇಜಿ ನೆಕ್ಸ್ಟ್ ಬೊಕ್ಕ ಮೊದಲು ನಾನು ಇಜಿನ ತೋಜಾದಲ್ಲಿ ನಿಕ್ಲೆಗೆ ಡ್ರೆಸ್ ಮಾತ ನಾನು ನೆಕ್ಸ್ಟ್ ಮದ್ಮೆದ ದಿನ ಮುಟ್ಟ ಬರೋನುಂಡತೆ ಸೊ ಅದಾಗನೇ ರಿವೀಲ್ ಮಲ್ಪೇನೆ ಏನೇ ಮತ್ತದೆ ತೊಂದು ನೆನಪು ಬಂದೆ ಸರಿ ಗೈಸ್ ಇನ್ನಿತ ವೀಡಿಯೋ ನಂಗೆ ಸ್ಟಾರ್ಟ್ ಮಾಡಿ ಕೊಡ್ದಂಬು ನೀವೆಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿತ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮಾಡ್ತಾನೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲೆ ಅಂಚನೆ ಇತ್ತು ನಿಕಲ್ನ ಸಪೋರ್ಟ್ ಮಸ್ತ್ ಉಂಟು ಗೈಸ್ ನಮ್ಮ ಈ ಮಾಮ್ಸ್ ಕಿಚನ್ಗೆ ಸೊ ನನ್ನ ನಿಕಲ್ನ ಸಪೋರ್ಟ್ ಪಡೆ ಅಂಚನೆ ಏರ್ ಮಾತ ನಮ್ಮ ಪ್ರೊಡಕ್ಟ್ಸನ್ನು ಬೈ ಮಾಡಿದ್ದಾರೆ ಪ್ಲೀಸ್ ನಿಕಲು ಕಮೆಂಟ್ ಬಾಕ್ಸಲ್ಲಿ ಪಾಡಲೆ ನಮ್ಮ ಪ್ರಾಡಕ್ಟ್ಸ್ ಹೆಂಚಿತ್ತು ಅಂಚನೆ ಪ್ಯಾಕೇಜಿಂಗ್ ಪೂರ ಹೆಂಚಂಡು ಪೂರ ಪನ್ಪಿನ ನಂಜಿ ಪಾಡಲೆ ಸೊ ಸಪೋರ್ಟ್ ಮಂಪ್ಲೆ ನಾನು ಸಪೋರ್ಟ್ ನಿಕಲ್ ನಮ್ಮ ಬೋರ್ಡ್ ಗೈಸ್ ಸೊ ಈತೇನು ಪನ್ನೊಂದು ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮಂಪುಗತ್ತೆ ಗೈಸ್ ಎಂಗಲ್ನ ಸಾನ್ ಬಾಬಾ ತೂಲೆ ಕೂಲ್ ದೆಕ್ಕರೆಗೋಸ್ಕರ ನೀರು ಬಿಡ್ತೀನಿ ಅರ್ನೊಂಜಿ ಕೈಟ್ ಒಂಜಿ ಪೈಪು ಕೊರ್ನಾಡಿ ಇಂಚ ಅರೆ ಕೂಲ್ ದೆಕ್ಕರಲ್ಲ ಇಂಚ ನಮ್ಮನೆ ಎಂಚತ್ತಕ್ಕೆ ನಮ್ಮ ಗೈಸ್ ನಕ್ಲೆ ಕೂಲ್ ದೆಕ್ಕವನಿ ಎಂಚ ತೋಜಲ್ಲಿ ಪದ್ಯ ಬನ್ನಿ ದಿಸ್ ಈಸ್ ದ ವೇ ವಿ ಬ್ರಷ್ ಯರ್ ಟೀತ್ ಅರ್ಲಿ ಇನ್ ದ ಮಾರ್ನಿಂಗ್ ಇತ್ತೆ ಅರ್ಲಿ ಇನ್ ದ ಮಾರ್ನಿಂಗ್ ಒಂದು ಇತ್ತೆ ಮಧ್ಯಾಹ್ನ 9 ಅದ ಮಗ ಇಂಚೆ ಏರ್ ನೀರು ಬಿಡ್ತೀನಿ ಸನ್ನಿ ನೀರಿಂಚೆ ಏರ್ ಬಿಡ್ತೀನಿ ಜೋರು ಇಂಥ ವೀಡಿಯೋ ತೋರಿಸ್ ದಾದನ್ ಪುಡು ಏನ ಜೋರ್ ಬನ್ನಿ ಏತು ಜೋರ್ ಸೌಂಡ್ ಉಂಟು ತುಕ ಬಾಬಾಗ ಜೋರ್ ಬನ್ನಿ ಇನ್ನಿತ ವೀಡಿಯೋ ತೋರ್ದುಂಬು ಒಂದು ನೀರು ನಿಂಚೆ ವೇಸ್ಟ್ ಮಾಡ್ಬರ್ಬಲ್ಲಿ ವೇಸ್ಟ್ ಮಾಡ್ಬರ್ಬಲ್ಲಿ ದಿಲೆ ಐಕ್ ದಿಲೆ ಇತ್ತೆ ಎಂಕಲ್ನ ಸಾನ್ ಬಾಬಾಗ ನಾರ್ಮಲ್ ಅದು ವೀಕ್ಲಿ ಕೊರ್ಪಿನ ಮರ್ದನ ಮೂಲೆ ಏನು ಮಲ್ತೊಂದಿಲ್ಲ ಅಂಚೆನೆ ಇತ್ತೆ ಆನಲೆಗೆ 4 ಚಿನ್ನದ ಮಾತ್ರೆನ ಪಾಡುವೆ ಸೊ ಚಿನ್ನದ ಮಾತನೆ ಪಾಡ್ನೆಡ್ದು ಒಂತೆ ಹಟ್ಟ ಚದಿ ಕಮ್ಮಿ ಆಪುಂಡು ಚಾಕ್ಲೇಟ್ ಬರ ತಿಂದಿತ್ತಂಡ ಐಕ್ಲ ಒಂತೆ ಎಡ್ಡೆ ಆಪುಂಡು ಗೈಸ್ ಎಂಕಲ್ನ ಸಾನ್ ಬಾಬಾದ ಮರ್ದು ರೆಡಿ ಆಂಡು ಒಂದು ಮರ್ದಿನ ನಾನು ಮಸ್ತ್ ವೀಡಿಯೋಡು ಬಂತೆ ಏರ್ಲ ನಮ್ಮ ನ್ಯೂ ಸಬ್ಸ್ಕ್ರೈಬರ್ ಇತ್ತಂಡ ತೂವಲಿ ಇಜಿ ನೆಕ್ ಕಮೆಂಟ್ ಬಾಕ್ಸ್ ಪಾಡಲಿ ಒಂದು ಮರ್ದು ಎಂಚ ಮಾಡ್ತೀನಿ ಅಂತ ಬಂದು ತಿಳಿ ಅಲ್ಲಿ ಪಲ್ಲಕನೇ ಹೊಡಿ ನಾನು ಈ ಚಿನ್ನದ ಮಾತ್ರೆ ಪಾಡ್ದುಕೊಂಡಾಗ ಎಂಕಲ್ನ ಹಠ ಚೂರ್ಲಾ ಕಮ್ಮಿ ಪೂಜಿ ಅದೇ ಸಾನು ಅತ್ತೆ ಓಲ್ ಬರ್ರೆಗೆ ಅಂತ ನಮ್ಮ ಗೈಸ್ ನಕ್ಲೆ ಒಯ್ತು ಪಾಡ್ತೋ ಜಾಲ ತಗ ಹಿಂದೆ ಒಂದು ತೆನ್ಶೂರು ಸಣ್ಣ ಮಲ್ಲ ಬಾಲೆ ಅಂಚ ಅದೊಂದು 5 ಚಮಚದ ಹತ್ತು ಮೂಲ ಕೊರೊಂದಿಲ್ಲ ಎಲ್ಲ ಬಾಲೆ ಅಂಡ ರೆಡೇ ಚಮಚ ಯಾವು ದೇ ಬರ್ಲಿ ಬರ್ಲಿ ಮತ್ತೆ ನಾಟಕಂಡು ಎಂಕಲ್ನ ಸಾನ್ ಬಾಬಾದ ಪರ್ಪುನ ಬಟ್ ಓಕೆ ನಮ್ಮ ಈ ಡಾಕ್ಟರ್ನ ಮರ್ದಿರ್ದು ಒಂದು ಓಕೆ ಸಾನ್ ಬಾಬಾ ಗತೆ ಸಾನ್ವಿ ಒಂದು ಎಡ್ಡೆಂಡತೆ ಇದೆ ಬರ್ಲೆ ಬೊಕ್ಕ ಪೋಕ್ರಿ ಮಾಡ್ಬಿಲೆ ಜೋಕ್ಲೆ ಬನ್ಲೆ ಜೋಕ್ಲೆ ನಿಕಲ್ಲ ಪರೋಡು ಬನ್ನಿ ಇಂಚಿ ತೂತ್ ಬನ್ನಿ ಇನಿ ನಮ್ಮ ಮಾಮ್ಸ್ ಕಿಚನ್ ನಟ್ಸ್ ಪ್ರೋಟೀನ್ ಪೌಡ್ರ್ ಒಂದುಂಡು ಗೈಸ್ ಈ ನಟ್ಸ್ ಪ್ರೋಟೀನ್ ಪೌಡ್ರನ್ನು ನಾರ್ಮಲ್ ಪೇರಿಗೆ ಪಾಡ್ದು ಚೂರು ಬಾಯ್ಲ್ ಮಂತು ಕೊರಲಿ ಅಂಚನೆ ಸಜ್ಜಿಗೆ ಐಕಲ ಪಾಡ್ದು ಕೊರಲಿ ಅಂಚನೆ ಸಿರ್ಲಾಕಗ್ಲ ಆ್ಯಡ್ ಮನ್ಪುಲಿ ರಾಗಿಗ್ಲ ಆ್ಯಡ್ ಮನ್ಪುಲಿ ಅಂಚನೆ ರಾಗಿ ಲಡ್ಡುಲ ರೆಡಿ ಆತಂಡು ತೂವೊಂದುಪ್ಪರು ಅಂಚನೆ ನಮ್ಮಡೈತೆ ಉಪ್ಪುನು ಕುಕ್ಕುದ ಉಪ್ಪಡು ಅಂಚನೆ ಪುಳ್ಳಿ ತೊಪ್ಪಡ್ಲ ಉಂಡು ಸೊ ಬೋರ್ಡ್ ನಿಕ್ಲೆ ಬೈ ಮನ್ಪುಲಿ ಅಂಚನೆ ಮಾತ ಬೇಬಿ ಪ್ರಾಡಕ್ಟ್ಸ್ ಮಾತ ಪೆದ್ಮೆದಿ ಮರ್ದು ಅಂಚನೆ ಮಾತ ಮಸಾಲ ಪೌಡರ್ಲ ಅವೈಲೇಬಲ್ ಉಂಡು ಇತ್ತೊಂಜಿ ಜಸ್ಟ್ ಪೋಸ್ಟ್ಗೆ ಪ್ಯಾಕ್ ಮನ್ಪರೆಗೋಸ್ಕರ ಏರ್ನೇರ್ನ ಆರ್ಡರ್ಸ್ ಉಂಡು ತುಲೆ ಅಕಲ್ನ ಪೂರ ಮೂಲ ರೆಡಿ ಮಂತ್ ದೀತ ನಮ್ಮ ನಟ್ಸ್ ಪೌಡ್ರ್ ಇನ್ಸ್ಟೆಂಟ್ ಸಿರ್ಲಾಕ್ ಮಲ್ಟಿಗ್ರೇನ್ ಸಿರ್ಲಾಕ್ ರಾಗಿ ಸರಿ ಟರ್ಮರಿಕ್ ಪೌಡ್ರ್ ಕಬಾಬ್ ಮಸಾಲ ಫಿಶ್ ಫ್ರೈ ಚಿಕನ್ ಸುಕ್ಕ ಮಾತೆಲ್ಲ ಅವೈಲೇಬಲ್ ಉಂಡು ಸೊ ಈ ಪ್ರಾಡಕ್ಟ್ ಪೂರ ಬೋರ್ಡ್ ಇತ್ತಂಡ ಸ್ಕ್ರೀನ್ ಬರೋದು ನಂಬರ್ಗೆ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ನಿಕ್ಲೆಗ್ ನಮ್ಮ ಡೈಲಿದ ಡ್ರೆಸ್ ಗೋಲ್ಡ್ ಬರ ತೂತುದೆ ಸಾಕಾದಿಪ್ಪಿತ್ತೆ ಒಂದು ಲಾಸ್ಟ್ದ ಹೆಂಕಲ್ಲ ಪರ್ಚೇಸ್ ಅದೇ ಸಾನ ದೂರ ಇರ್ಬೋದು ಅಡ್ನಿ ದೂರ ಟಾಟಾ ಸರಿ ಗೈಸ್ ಹೋಯ್ ಪ್ರಜ್ಞೆ ಬರ್ಪಲ್ಲ ಇಂಕೊಂದು ಯಾರು ಬೋರ್ಡ್ ಎಂಟ್ರೆ ಎನ್ನ ಡ್ರೆಸ್ ತಗೊಂಡ್ರೆ
ಅದಕ್ಕೋಸ್ಕರ ಇಲ್ಲ ಗೈಸ್ ಎಂಗಲ್ಲ ಪಿನ್ಯಕ್ಕಲ್ಲಿರ್ ಮಾರೆ ಮುಲ್ತುಲಿ ಗ್ರೌಡ್ ತಿಂಗಳು ಎನ್ನಂದೇನೆ ಅದೇ ವ್ಲಾಗ್ ಜಾಲಿ ವ್ಲಾಗ್ ಫುಲ್ ಕಾಮಿಡಿ ಬಿನ್ನಿ ಅದೇ ಏ ಪ್ರಜ್ಞೆ ಕಡೆಗೆ ಎಂಟೆ ನಿಜದೆ ನಾನು ವಿಡಿಯೋ ಕಾಲ್ ಮಲ್ಪನಾಗ ನಮ್ಮ ಒಟ್ಟು ಗುಪ್ಪನ ಬರ್ಪುಜರಗೆ ಎನ್ನೆತ ಅಂದು ಈ ಪಿದಾಡ್ನಾಗಕ್ಕೆ ಎಂದನಾ ಪಿದಾಡ್ನಾಗಕ್ಕೆ ಎಂದು ಜಿದಾ ಪಂಡ ಯಾನೆಂದಿತ್ತೆ ಟ್ಯಾಂಗಿದೆತ್ತು ದಿಯೋಡೊಂದು ದೆಪ್ಪು ನೆಟ್ಟಿತ್ತೆ ನನ್ನಂತೆ ಗುರ್ತಾತ ಅಂದ ಸರಿ ಪೋಯಿತ್ತೆ ಪೋದು ನಮ್ಮ ಪಾಪ ನಿಜ ಎಂಕ್ಲಿಗೆ ಗೊತ್ತು ಅವು ಸಡನ್ ಡಿಸೈಡ್ ಆಗಿ ಹಂಗೆಲ್ಲ ಕಿನ್ನಿ ಕುಟ್ಟಿನ ಇಲ್ಲಡೆ ಬುಡಿಯ ಎಂಕು ಕೂಲಿ ಬೇನೆ ಡಾಕ್ಟರ್ ನಡೆ ಪೋಬಿನ್ ಬಂದು ಸುಳ್ಳು ಬಂದು ಅತ್ತ ಪಾಪ ಕೌಲು ಏನೋ ಉಂತಾರೆ ಬಿಡ್ಯಾರ ಹೆಂಗ್ ಸೀರತ್ತು ಯಾರ್ಲಪ್ಪ ಅಂತ ಅಂಚಿಟ್ರೆ ಹೇಳ್ದಾಗೆ ಇಟ್ಲ ಎಂಕಲೆಗ ಒಂದೊಂದು ತಪ್ಪುಜಿ ತಯಾರಾದ ಯಾನೊಂದು ಪಕ್ಸತ್ತು ಬನಟೆ ಎಂಕ್ ದಿಕ್ಕುಜಿ ಅಚಂಡಿತೆ ಬಡದಿ ಬಕ ಮಾಮಿ ಮೈದಿದಿ ತುಲ್ಲಲುಂದು ಬಡದಿ ನಟ್ಟು ಬನ್ನ ಎಷ್ಟು ದಿಕ್ಕೊಂಡು ಅವು ಅಂದವು ಯಾನೆ ಒಪ್ಪು ಎಂಕಲ ಎಷ್ಟು ದಿಕ್ಕೊಂಡು ಫೋನಾಗ ಬಕ ಪಿನಿ ರಡ್ಡು ಪಾತೆರ ಎಂದಾದೊಂದು ಪಾತೀರ್ ಅಲ್ಲಿ ಹೆಲ್ಮೆಟ್ ಗೊತ್ತೊಂದು ಫುಲ್ ಇರ್ತಲೆ ಫೋನಾಗ ಬೋಡ ಇರ್ದಾನೆ ಬತ್ತಿಂದಾನೆ ಅಮ್ಮಂತು ಬರತ್ತೀನಿ ನಮ್ಮ ಗೈಸ್ ನಕ್ಲೆ ಕೊಂಚ ಈರ್ನ ಮುಖಾಂತರ ಒಂಜಿ ಹಾಯ್ ಪನ್ನಿ ಹಾಯ್ ಗೈಸ್ ಎಂಚಲ್ಲ ಮಾತೆಲ್ಲ ನಾನು ಹೆಂಗ್ ತಿಕ್ಕೊಂಡೆಪ್ಪ ವ್ಲಾಗ್ ಇಡತೆ ನನ್ನ ಕಂಟೆಂಟ್ ನನ್ನ ಪೂರ ಬರ್ಪುಂಡು ದಾದ ಮಲ್ತನಲ್ಲ ಬರ್ಪುಂಡು ಬರ್ಪುಂಡು ಸರಿ ಜೈ ಬಾಯ್ ನಮ್ಮ ಬತ್ತಿನಿ ಮುಲ್ಕಿದ ಮಹಾಮಾಯಿ ಒಂಜಿ ಡ್ರೆಸ್ ಶಾಪ್ಗೆ ಈ ಸತಿ ನಾನು ಕುಡ್ಲಾಕ್ ಪೋಯ್ಜಿ ತಗೊಂಡ ಎಂಕಲ್ನ ಸಾನ್ ಬಾಬಾನ ಇಲ್ಲಾಡ್ ಬಿಡ್ತಾ ಈಗೋಸ್ಕರ ಎಂಕಲ್ ಬತ್ತ ಗೋಲ್ಡ್ ಶೇಡ್ ಬರ್ತದ ಒಂಜಿ 3 to 4 ದುಲ ಐತೋ ಜಲ್ಲಿ 5 ಬರ್ಚಿ ಅಲ್ಲ ಯಾನ್ ಪಂಡ ಬೊಕ್ಕ ಬೇರೆ ಮಲ್ಪುಜಿ ಪಿನ್ನಿ ಐಕ್ 4 ದುಲ ಐತೋ ಜಲ್ಲಿ ಅಂಚಿ ಸರಿ ಅಲ್ಲಿ 5 ದುಲ ಅನ್ಪಿನಿ ಯಾನ್ 4 ದುಲ ಅಂಕಲ್ನ ಪ್ರಾಯದ ಹಿರಿಯರು ಕುಲ್ದೆ ಇರ್ತದೆ ಪ್ರಾಯದ ಅಂಕಲ್ ತಗೊಂದಿಲ್ಲ ಐತೆ ಹೋಗ್ಬಿಡ್ಸಿ ಸೀರೆ ಮೂಲೆಗೆ ಯಾನ್ ಪಾತಿರ್ ಅಂದಿ ಚಾಯ್ಸ್ ಮಂದಿನ ಎಂಕಲೆಗ ನಿನ್ನ ಮದುವೆ ಎಂಕುಲ್ ತುತ್ತುನ್ ಮಾತ್ರ ತೀರ್ ಪನ್ಲೆ ಅನ್ ತುತ್ತು ಬಕ್ಕ ಸೀರೆ ಬರೋದಿದ್ದ ಚಾಯ್ಸ್ ಮೂಜಿ ಸೆಲೆಕ್ಟ್ ಅಂತಂದ ಸರಿ ಬಾಯಿ ಬಿಡ್ತು ನೀಲಿ ಪರ್ಪಲ್ ಪಿಂಕ್ ತುಲಿ ಮದ್ಮಲ್ ಕೇರ್ನ ತುಲಿ ಮದ್ಮಲ್ ಪನ್ಯಾಟಿ ನಮ್ಮಲ್ಲ ఇక్కడ రాముడు కుదొంద ಇರ ಗುಮ್ಮುಂಡಿ ಬಾರಿ ಶೋಕ್ ತೋಜುಂಡು ಮಾತ್ರ ಕಲರ್ ಸೂಪರ್ ತೋಜುಂಡು ಭಯಂಕರ ಅಟ್ಟಿ ಪಾಡಿ ಏರ್ ಮುಂಡು ಸೀರೆ ಪಿಂಕ್ ಪಿಂಕ್ ಪಾರ್ಸ್ ಅಂದ ಎಂಡೆಜ್ಜಿ ಪಿಂಕ್ ಮತ್ತೆ ಈ ಪುಂಜೋನ ಸೀರೆದ ತೊಂದಾತನ್ ಕೂಡ ಸೀರೆ ಮೇಕ್ ಮಾಡೋದು ಗಂಡೆ ಬರ್ರೆ ಪೊರ್ಲುಂಡದ ಶಾಕುಂಡು ಈ ಪೊಂಜೋಗ್ಲ ಅಂಗಲಪ್ಪಿಯ ಕುಡ ಕುಡ
ದೆತ್ತು ಕುರ್ಕ ಮಾರಿ ಇರೆಗೊಂದು ದೆತ್ತು ಕೊರಲಿ ಎಕ್ಕಲ್ನದಿಲ್ಲ ಎಂಗಿನ ಸಾಲು ಒದಿಸಿ ಸನ್ಮಾನ ಅವೇ ಬನ್ನಿ ಸಾಲು ಓದಿಸಿ ಸನ್ಮಾನ ನೆಡ್ದವು 5 ಅವು ಆತು ಅಂಡ್ ಅವು ಬರ್ಚಿ ಬಂಡಾರ ಒಂದಲ್ಲ ಸೋಕೊಂಡು ಬಕ್ ಅವು ಎಂಜಿನ ಕಸ ಅಂತ ಮದ್ಮಲ್ನ ಅಕ್ಕನ ಸಮೇತ ಚಾಯ್ಸ್ ಆಗಿ ಮದ್ಮಲ್ನ ಎಲ್ಲಿ ಅಪ್ಪನಾತಿದೆ ಎಂಚಿನಯ ಈ ಅಪ್ಪನ ಕುಳ್ದ ಇಂತ ಲೇಟ್ ಮಾಡ್ಬೋದು ಅತ್ತದ ಪ್ರಜ್ಞಾ ಎನ್ನೊಂಜಿ ರಪ್ಪ ಆಯ್ತು ಸೆಲೆಕ್ಷನ್ ಅಪ್ಪನ ಎಂಚೆತ್ತ ನಮ್ಮ ನಮಸ್ಕಾರ ಇತ್ತೆ ನೆಟ್ಟಿರೇಗೊಂದು ಬರ್ಲು ತೋಜನ್ ನಾನು ಒಂದು ಬರ್ಲು ತೋಜನ್ ಅಂದ ಸ್ಪಿನ್ನೆಂಟಿನ ಓನರ್ ಬತ್ತೀರು 5 ಸರ್ದಿ ಓಡವಾ ರಾಜರಿಗೆ ಭಾರಿ ಖುಷಿ ಅಂಡಿ ಕೊಂಚ ಜೊತೆ ತಿಕ್ಕಂಡು ಕೊಂಚ ಜೊತೆ ತಿಕ್ಕಂಡು ಭಾರಿ ಖುಷಿ ಬಡದಿ ಕೊಂಚ ಸೆಲೆಕ್ಟ್ ಮಲ್ಪಲೆ ಓ ಪಚ್ಚದ ಆಯ್ತು ಪಚ್ಚೆ ಉಂಡು ಇನ್ನೇಂಟಿ ಅವೇ ಸೆಲೆಕ್ಟ್ ಅವು ಪಚ್ಚದಾಗೆ ಪಚ್ಚೆ ಉಂಡಿ